ಫ್ರೆಂಡ್ಸ್, ಬಲ್ಲಾಲ್ಸ್ ಕ್ಯಾಬೋಸ್ಗೂ ನಿಗಲೆಗ್ ಮಾತ ವೆಲ್ಕಮ್. ಯಾನು ನಿಗಲ್ನ ಮೊಕ್ಕಿದ ಅಶ್ವಿನಿ ಆರ್ ಶೆಟ್ಟಿ. ಇನಿಯಾನು ಪೈಲ್ಸ್ ಮೂಲವ್ಯಾಧಿ ಪನ್ಪೇರೆ ಅವೇನು ಇಲ್ಲಡೆ ಮರ್ದು ಮಲ್ತದು ಎಂಚ ಕಡಿಮೆ ಮಲ್ತನೋಲಿ ಪನ್ಪಿನ ಒಂಜಿ ರೆಸಿಪಿ ದೊಟ್ಟುಗೋ ಬೈದೆ. ಅರ್ತಿ ಕಾಯ್ದ ಲೇಹನ ನಮ್ಮ ವಾರಡ್ 2 ದಿನ ದೆತ್ತನೊಂದು ಬತ್ತಂಡ 6 to 7 month ಮೂಲವ್ಯಾಧಿನ ಕಂಪ್ಲೀಟ್ ಆದ ಎಂಕಲು ಗುಣ ಮಲ್ತೊನ್ನೊಲಿ. ಈ ರೆಸಿಪಿ ಅತಂದ ಈ ಹೆಲ್ತ್ ಟಿಪ್ಸ್ ನಿಗಲಿಗೆ ಇಷ್ಟ ಅಂಡ ಈ ವಿಡಿಯೋ ಗಂಜಿ ಲೈಕ್ ಕೊರೆ ಮದ ಪೊಚ್ಚಿ ಫ್ರೆಂಡ್ಸ್. ಬಲ್ಲಾಲ್ಸ್ ಕ್ಯಾಬೂಸ್ನು ಫಸ್ಟ್ ಟೈಮ್ ತಗೊಂಡು ನಗಲಿಂದಾಂಡ ನನ್ನೆಲ್ಲ ಸಬ್ಸ್ಕ್ರೈಬ್ ಮಲ್ ಜರ್ಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ ಪ್ಲೇ ಸೈಡ್ ಇತ್ತಿನ ಬೆಲ್ ಐಕನ್ ಅನ್ನು ಪ್ರೆಸ್ ಮಲ್ಪರೆ ಮದ ಪೊಚ್ಚಿ ಒಂದನ್ನು ಪ್ರೆಸ್ ಮಲ್ಪುನ ಇಡಸ್ರ ಅದು ಯಾನ್ ಅಪ್ಲೋಡ್ ಮಲ್ದಿನ ವಿಡಿಯೋದ ನೋಟಿಫಿಕೇಶನ್ ನಿಗ್ಲಿಕ್ಕೆ ಕೂಡಲೇ ರೀಚ್ ಆಪುಂಡು ಫ್ರೆಂಡ್ಸ್. ಅರ್ತಿಕಾಯ್ದ ಲೇಹ ಮಲ್ಪರೆಗ್ ಮಲ್ಲ ಬೌಲ್ಡ್ ಒಂಜಿ ಬೌಲ್ದಾತ್ ಅರ್ತಿಕಾಯಿನ ದೆಕ್ಕದು ಒಚ್ಚುದು ದೀವೊಂದೆ ನೆತ್ತ ಚೊಟ್ಟು ಕಲೆನಾಗ ಸುನೆ ಬರ್ಪುಂಡು ಅವನ್ ಮಾತ ಕ್ಲೀನ್ ಮಲ್ತದು ಡ್ರೈ ಮಲ್ತದು ದೀತೆ ಫ್ರೆಂಡ್ಸ್. ಒಂಜಿ ಬೌಲ್ ಉಂಡು ಅರ್ಧ ಬೌಲ್ದಾತ್ ಜೋನಿ ಬೆಲ್ಲ, ನಾರ್ಮಲ್ ರೆಗ್ಯುಲರ್ ಬೆಲ್ಲ ಯೂಸ್ ಮಲ್ಪೋಲಿ. ಒಂದು ಎಡ್ಮೆದ ಎಣ್ಣೆ ಆಂಡ ದೀಪಗ ದೀಪಿನ ಹತ್ತು ಎಡಿಬೈಲ್ ಆಯಿಲ್ ಅಂತ ಮೆನ್ಷನ್ ಮಲ್ದೇರು ಅಟ್ಟಿಲಗ್ ಯೂಸ್ ಮಲ್ಪುನ ಎಣ್ಣೆ ಅರ್ಧ ಲೀಟರ್ಗೆ 150 ರೂಪಾಯಿ ಮುಟ್ಟ ಉಪ್ಪುಂಡು. ಫಸ್ಟ್ಗೆ ಕ್ಲೀನ್ ಮಲ್ತಿನ ಅರ್ತಿಕಾಯಿನ ಡ್ರೈ ಮಿಕ್ಸಿದ ಜಾರ್ಗೆ ಪಾಡಿಯೇ ನುಂಗುದುಂಡು ಮಿಕ್ಸಿದ ಜಾರ್ ಒಂದೇನು ಪೊಡಿ ಪೊಡಿಯಾದ ಕಡೆ ಒಮ್ಮೆ ನೀರು ಪಾಡಂದೆ ತುಲೆ ಬೆಚ್ಚಾತಿನ ಪ್ಯಾನಿಗೆ ಇತ್ತೆ ಅವೇನು ಪಾಡೊಂದುಲ್ಲೆ ಬಣಲೆಗ್ ಅರ್ತಿಕಾಯಿ ಪೊಡಿ ಮಲ್ತಿಗಿನ ಇಂಚ ಹಾಪುಂಡು. ಅರ್ತಿಕಾಯ್ದ ಸುಕ್ಕ ಕೈಪುಲ ಮಲ್ಪುವೆರು ಫ್ರೆಂಡ್ಸ್. ಮೂಲವ್ಯಾಧಿ ಇತ್ತಿನಗಲೆಗ್ ಒಂದು ಮಸ್ತ್ ಬಾಡಿ ತಂಪು ಮಲ್ಪರೆಗೂ ಮಸ್ತ್ ಹೆಲ್ಪ್ ಮಲ್ಪುಂಡು. ಇತ್ತ ಐಕ್ಯಾನ ಎಡ್ಮೆದ ಎಣ್ಣೆನ 1/4 ಲೀಟರ್ ದಾತ್ ಪಾಡೊಂದುಲ್ಲೆ ತುಲೆ 1/4 ಲೀಟರ್ ದಾತ್ ಪಾಡಿಯೇ ಮೋಷನ್ ಮಲ್ಪನಾಗ ನೆತ್ತೆರ್ ಪೋಪುಡು ಪನ್ಪಿನಗಲು ಮೋಷನ್ ಟೈಟ್ ಆತನ ಪನ್ಪಿನಗಲಿಗ ಒಂದು ಮಸ್ತ್ ಎಡ್ಡೆ ಮರ್ದು ವಾರಡ್ 4-5 ದಿನ ಕಾಂಡೆ 10 ಗಂಟೆಗೆ ಒಂದೇನು ಮಲ್ತದೀದು ಫ್ರಿಜ್ ಹಿಡ್ದೀದು ತಿಂದಂಡ ಮಸ್ತ್ ಬೆನಿಫಿಟ್ಸ್ ಉಂಡು. ಕರೆಕ್ಟಾದ ಮಿಕ್ಸ್ ಮಲ್ತೊನ್ಲೆ ದಿನಾಲ ಒಂಜೊಂಜಿ ಸ್ಪೂನ್ ದಾತ್ ತಿನ್ಲೆ ಕಾಂಡೆಲ್ಲ ತಿನ್ನೋಲಿ ಬೈಯಾಗ್ಲ ತಿನ್ನೋಲಿ. ಎಸ್ತುಲೆ ಇಂಚ ಹಾಪುಂಡು 5 ಮಿನಿಟ್ ನಾವೇನು ಪೊತ್ತೊಂದಿತ್ತೆ ಎಣ್ಣೆ ಬುಡೊಂಬರ್ಪುಂಡು ಆ ಟೈಮಡು ಬೆಲ್ಲನ ಪಾಡಿಯೇ ಆಯ್ನಾತು ಕೆಮಿಕಲ್ ಫ್ರೀ ಇತ್ತಿನ ಬೆಲ್ಲನ ಯೂಸ್ ಮಲ್ಪಲೆ ಫ್ರೆಂಡ್ಸ್. ಒಂಜಿ ಎಲ್ಲಿಯ ಮಿಕ್ಸ್ ಗಟ್ಟಿ ಹಾಪುಂಡು ಒಂದು ಬೆಲ್ಲ ಪಾಡಿ ಕೂಡ್ಲೇನೆ ತೂಲೆ ಚಪ್ಪಾಕಿನ ಒಂಜಿ ಸ್ಟೀಲ್ದ ಡಬ್ಬಡ್ ಪಾಡ್ದು ಫ್ರಿಜ್ ಹಿಡ್ದು ಬುಡ್ಲೆ ಏತ್ ಸಮಯ ಅಂಡಲ ಹಾಳಾಪುಜಿ ಏತ್ಲ ಕ್ವಾಂಟಿಟಿಡ್ ಮಲ್ತ ದೀವೋಲಿ 100% ರಿಸಲ್ಟ್ ಉಂಡು ಫ್ರೆಂಡ್ಸ್. ಈ ಲೇಹ ತಿಂದಿನ ಇಟ್ಟು ಮೂಲವ್ಯಾಧಿ ಕ್ಯೂರ್ ಆಪುಂಡು ತುಲೆ ಎಣ್ಣೆ ಮಾತ ಮಿತ್ತು ಬತ್ತದು ಪರ್ಫೆಕ್ಟ್ ಆತಂಡಿತ್ತೆ. ಇತ್ತೆ ಫ್ಲೇಮನ್ನು ಆಫ್ ಮಲ್ತದು ಚಪ್ಪೆ ಅವರೆ ಬುಡ್ಲೆ ಚಪ್ಪಾಕಿನ ಡಬ್ಬಡ್ ಪಾಡ್ದು ಯಾನ್ ಪನ್ಯ ವಿಧಾನಡ್ ದೆತ್ತೊಂಡರ್ಡ ಮೂಲವ್ಯಾಧಿ ಪೈಲ್ಸ್ 100% ಕಡಿಮೆ ಆಪುಂಡು. ವಿಡಿಯೋ ಇಷ್ಟ ಅಂಡ ಲೈಕ್ ಕೊರೆ ಮದ ಪೊಚ್ಚಿ ಫ್ರೆಂಡ್ಸ್. ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.